ಕಾಡು ಬೀದಿಯಳು ಸಾಯಿನ ನುಡಿದ ಸಾಯಿನ ನಮಸ್ಕಾರ ಸ್ವಾಮಿ. ನಮಸ್ಕಾರ. ಎನ್ನ ಗುರ್ತಾನೆ ತೆರಿನಕುಲ ಐಕ್ಯ ಬಂದಿನಿ. ಒಂಜ ನರಮನ್ಯಾಗ ಕೈಟ್ ಕಾಸು ಬೋಟ್ ಇಜ್ಜಿನ್ನ ಮೈಟ್ ಮಾಸ ಬೋಟ್ ರಡ್ಡಲ ಇಜ್ಜಿನ್ನ ఆయన ಏರ್ಲಗೇನಿ ಪೂಜೆ ಒಂಚೂರು ಪಣವು ಇಪ್ಪುನಾಗ ಮಾತಾರಲ್ಲ ಸಾಯನ ವೈದ್ಯರಿಗೆ ನಮಸ್ಕಾರ ನಮಸ್ಕಾರ ಅಂದ್ರೆ ನೆಟ್ಟ ಪಣೊಂದು ಒಂದಿತ್ತು. ಅಪಾಗ ಜವನಿಯಟ್ಟಿಗೆಲ್ಲ ಇತ್ತು ನಾವೇ ನಮ್ಮಲ್ಲ ಒಂಚೂರು ಪೆಟ್ಟದಾಪುರ ಎಲ್ಲೆಲ್ಲ ಗರಡಿ ಸಾಧಕ ವಿದ್ಯೆಲ್ಲ ಒಂಚೂರು ಬೀರ್ಸ ಇತ್ತ ಇತ್ತ ತುಂಬುದ ಲೆಕ್ಕ ಹತ್ತು ಪ್ರಾಯಲ ತಂಗೊಂದು ಬತ್ತಂದು ದಾತೆ ನಮ್ಮ ದೇವೇರ್ ಇತ್ತನಾಥ ದಿನ ದಾದಾಲ ಮಲ್ತೊಂದಂಚಿ ಇತ್ತುರ್ನು ಅವು ಸಯ್ಯಾಡು ಏನ ಜೋಕ್ ಜೋಕುಲು ಒಂಜಿ ಪೋತ ಓಡೆ ಪೋತ ದಾನೆ ಓರ್ನಿದ್ದ ಓಳ್ಳ ಇದು ಬರ್ತು ಬರುಡಿತ್ತನಂತ. ಏನಿದೇನಯ್ಯ ಮಾನವೀ ಪರಿ ಏನಿದು ಮರಿಯಾನೆಗಳಿರ ಮನದಿರ ಏನಿದು ಸಾನುರಾಗದಿ ನುಡಿಯನೆ ಕೋಟಿ ಕೈ ಮುಗಿದ ಸಾನುರಾಗದಿ ನುಡಿಯನೆ ಕೋಟಿ ಕೈ ಮುಗಿದ ವಿರೋಧವ ಬಿಸುಸುಯಿದನು ಏನಿದು ತುಮ್ಮಾನ ದಾದ ಮಗ ನಿಕಲ್ನ ಮೋನೆ ತೂನಗ ಬಾರಿ ಚೋದ್ಯ ತೋಜುಡು ಏಪಲ ಗೊಬ್ಬುದ ಅತ್ತ ಬೆನ್ನಿದ ಬೇಲೆ ಮಲ್ತದ ಬರ್ಪಿನಂಚಿತ್ನ ಪೊರ್ತುಡು ಮಾಮಣ್ಣ ಮಾಮಣ್ಣ ಅಲ್ಪ ಕಂಡದ ಕರೆಟ್ಟೆ ಬೊಬ್ಬೆ ವಾಡೊಂದು ಬರ್ಪೇದಾರು ತಿರ್ತ ಉಂತರೆ ಗುಲ್ಲರೆ ಬಿಡ್ಪೇಜರಿ ನಾನು ಇನ್ನೆಂಚತ್ತು ತರೆಗಂತ ಬಾರ್ದು ಗುಲ್ಲುದಾರು ಮಾಮಣ್ಣ. ಓ ಮೋನೆದ ಐಸಿರನ ತೂನಗ ಮನಸ್ಸು ಬೇಜಾರು ಉಂಡು ಬಂಡದು ಈರು ತೆರಿಯುಂಡರು ಅನ್ನು ಮಗ ಕಾರಣ ಉಂಡು ಮಾಮಣ್ಣ. ಎಂಗ್ಲಿಡ್ದು ಒಂಜಿ ತಪ್ಪಾದು ಪೋಂಡತ್ತ ತಪ್ಪು ಅಂದು ತಪ್ಪು ನರಮನೆ ಹಿಡ್ದಾರಂದೆ ಬೊಕ ಕಲ್ಲು ಮರಟ್ಟು ಬರ ತಪ್ಪಾಪು ನಮ್ಮೆ ತಪ್ಪು ಮಲ್ಪರ್ರೆ ನರಮನಿ ಪುನ ಯಾನು ಒಂಜಿ ಪೊರ್ತುಡಿ ಏತೇತ ಮಲ್ಲ ಮಲ್ಲ ತಪ್ಪು ಮಲ್ತದೆ ಗೊತ್ತುಂದ ಅವು ಪೂರ ಕರಿದತ್ತ ಈ ಪ್ರಾಯಗ ಬತ್ತು ನೀ ಜವನಿಯರಿ ಪುಣ್ಯ ತಪ್ಪು ಮಲ್ಪರೆ ಐನ ತಿದ್ದದ ನಡಪುಣೇನೆತ್ತ ಮನುಷ್ಯನ್ ಮನ್ಪುನಿ ಅಂಚಿನ ನರಮನಿ ಮನ್ಪೇರು ಮಾಮಣ್ಣ. ಇದು ಯಾನು ಪಂಡಿ ಪಾತ್ರ ಪಿಸಿರಾಪರ ದಾದನೆ ಎಂಕು ಗೊತ್ತಾವಂದಿಚ್ಚು ಪಿಸರು ಆವಡುಂದ ಎಂಕ್ ಬೇತೇರಲ್ಲ ಇತ್ತೇರನ್ನ ನಿಕಲ್ಲ ಮಿತ್ತ ಪಿಸರು ಮಲ್ತೋನೊಲಿ ಮಗ ಪುಟ್ಟದು ನಿಕ್ಲು ಏಪ ಎನ್ನ ಕೈಕ್ ಕಾವಂದೇರು ಒಪ್ಪಿಸಾಯರ ಆ ನೀಡ್ದಿನಿ ಮುಟ್ಟ ಬೇತೆ ಏರ್ಲ ಇಜ್ಜರಿ ಎಂಕ್ ನಿಕ್ಲು ನಿಕ್ಲೆಗೆ ಯಾನು ಆತೆ ಯಾನು ನಿಕಲ್ದ ಕೋಪ ಮಲ್ತೋನುಡು ನಂಡ ಯಾನು ಸಂತೋಷ ಏರ್ನೊಟ್ಟಿಗೆ ಇಪ್ಪುನು ನಿಕಲ್ನೊಟ್ಟಿಗೆ ಅತ್ತ ಅಂಚಾದ ನಿಕಲ್ದ ಪಿಸರು ಮಲ್ಪರ ಸಾಧ್ಯ ನಂಬೆ ಇಜ್ಜತ್ತೆ ಇಜ್ಜಿ ಮಗ. ಓ ಏಪದಲಕೆನೆ ಕಂಡ ಬೆನೆಯರ ಬಂಡದೆ ಕಂಡದ ಪರಿಸಾಲುಗು ಪೋಯಿನಕುಲು ಎಡ್ಡ ಎಡ್ಡ ವಿಷಯ ಒಪ್ಪುನಂಚಿನ ಪುರ್ತುಡು ಮಂತ್ರಿ ಬುದ್ಧಿವಂತ ತಮ್ಮ ಗುತ್ತಿ ಕೊಂದನೋ ಕೊಂದನು ತಮ್ಮ ಗುತ್ತಿ ಕೊಂದನು ನಮ ಭದ್ರ ವಿರೋಧಿ ಜ್ಞಾದಿನಲಿ ಮುಂದೆ ಬಪ್ಪುದು ಬರಲ್ಯೋದು ಬಿದ್ದು ಕಾಲುಳು ವಂದಿಸಿದನು. ಬುದ್ಧಿವಂತನ ತಮ್ಮ ಬುದ್ಧಿ ಕೋದನು. ಪಿಸರು ಮಲ್ಪಡೆ ಮಾವಣ್ಣ. ಇಚ್ಚಿ ಬಾಲೆ ಪಿಸರು ಏರಡ ಮಲ್ಪುನು ಪನ್ಗೆ ಮಾವಣ್ಣ. ಓ ಪಾತಿರು ಪನ್ನಗೀರು ಪಿಸರು ಆಯರು ಪಂಡದಿತ್ತಂಡ ಮಾವಣ್ಣ. ಓ ತಪ್ಪು ನಡತು ಪೋಂಡು ಅವೇ ಬಂಡಿನ ತಯಾನು ತಪ್ಪು ಮಲ್ಪಂದೆ ನರಮಣಿ ಜೀವನಡು ಸರಿಯಾವರ ಸಾಧ್ಯ ಉಂಡ ಪನಿಗೆ ಮಾಮಣ್ಣ. ಅವು ಎಲ್ಲೇ ತಪ್ಪತ್ತು ಮಲ್ಲ ತಪ್ಪೇ ನಡತು ಪೋಂಡು. ತಪ್ಪುಡು ಎಲ್ಲೇ ತಪ್ಪು ಮಲ್ಲ ತಪ್ಪುಂದಿದ್ದು ತಪ್ಪುಂದಾಯ್ಬೊಕ್ಕ ತಪ್ಪಿ ಮಾಮಣ್ಣ. ಓ ಸಂಗತಿ ಅದು ಗೊತ್ತುಂಡಿ ಕಂಡದ ಬರಿಗೆ ನಮ್ಮ ಪೋಯ ಪೋಪನಂಚಿತ್ ನಾ ಪೊರ್ತುಡು ನಮ್ಮ ಕಂಡದ ಬಾಲೆ ಕುದಿಪು ಪೂರ ಇತ್ತು ರಾಮ ಸಮುದ್ರ ಅದು ತೇಲೊಂದಿತ್ತುಂಡು. ನಿಕ್ಕು ಒಂದೇ ಪೆಟ್ಟು ಬುಡ್ಲದಾನೆ ಕೋಟೆ ಕತ್ತಲೆಗೆ ವರ್ಷ ಬೈ ಇಜ್ಜಿ ಇನಿ ಕಾಂಡೆ ಮುಲ್ಪಡ್ದು ಲಕ್ಕದು ಪೋನಾಗ ಒಂಜಿ ಪನಿ ಬೂರ್ದಿ ಇಜ್ಜಿ ಮಾಮಣ್ಣ. ಇತ್ತ ಬಣ್ಣೊಂದುಳ್ಳೆ ಕಂಡೋಡು ರಾಮ ಸಮುದ್ರದ ಲೆಕ್ಕ ನೀರು ಇರ್ಕದು ಭಾಷೆ ನಿಕ್ಕೊಲ್ಲ ಮಾಮಣ್ಣ. ಅಕಾಲ್ ಚಕ್ರ ತಿರ್ಗದ ಅಂಚತ್ತು ಮಾಮಣ್ಣ. ಬಿದ ನೀರು ಕರ್ತದಿತ್ತ ಆಂಡ ಕರ್ತಿನಂಚಿನ ಬಿದ ನೀರನ್ನು ಇರಪದೀನಾರು ಬುದ್ಧಿವಂತೇರು ಕೋಡೆ ಕಂಡದ ಕಡಿಗಡ್ತದ ಬಿದ ನೀರು ಬುರ್ದು ಬೈದಾರ ಮಗ ಐನ ಕೂಡ ಆ ಜನ ಬುದ್ಧಿವಂತಿ ಮಿತ್ರ ಕಟ್ಟದನ ಮಾಮಣ್ಣ. ಏ ಬುಡ್ರೆ ತರಕ ಮೈತನ ನೀರು ಕಾರಿಗೆ ಜಪ್ಪಡತ್ತೆ. ಆಯ್ ಬುಡ್ರೆ ಮೂಜಿ ಕಾಸ್ತೆ ಆಯ್ ಬುಡ್ರೆ ಬದುಕರ ಮಾಮಣ್ಣ. ಓ ಪಿಸಿರು ಬತ್ತು ನೀರ್ನ ಮೆಕ್ಕಾಕ ಪಿಸಿರು ಬತ್ತು ನೀರ್ನ ಮೆಕ್ಕಾಕ ಬಿದ ನೀರು ಕರ್ತೆ ಆಯ್ ಬಿಡೆ ಆಯ್ ಎನ್ನಾರು ಓದಿ ಆಯ್ ಎನ್ನ ಲೆಕ್ಕಣಿ ಆಯ್ ಪಿಸಿರು ಅಂತ ಹೆಚ್ಚ ಯಾಲ ಎಲ್ಲಿಪ್ಪುನಗ ಭಯಂಕರ ಪಿಸರು ಬರಂತಂಡು ಇತ್ತೆಲ್ಲ ಬರ್ಪುಂಡು ಬೊಕ್ಕ ಬತ್ತಾನಗ ಅವು ಐತಾತಿಗೆ ಚೌಲ್ಯ ಮಾಮಣ್ಣ. ಬುದ್ಧಿವಂತರು ಬತ್ತೇರು ಎಂಗ್ಲಿಗೆ ನೆರಿಯರು ಇರಗಿಲ ನೆರಿಯರು ಮಾಮಣ್ಣ. ಅಮ್ಮೇನ ಯಾನು ಓಡುಬೆ ಎನ್ನ ಮುಂಡು ಬಿಸತ್ತಿ ಓಡುಬೆ ఆయన పొట్టెగర్లు పింక ಬೇಡ ಮಗ್ಗನ ಮಾಮಣ್ಣ ಇರಗ ತೀರು ಜತ್ತ ದಾಯಿಗೆ ಇತ್ತು ಆಯ್ ಏರೆಗ್ ನೆರ್ನಿ ಏರೆಗ ಆಗ ಅಕ್ಕ ದೊಂಕು ಬ್ಯಾಗ್ ಮಾಮಣ್ಣ. ಇತ್ತೆ ಪಿಸಿರು ಮಲ್ತು ದಾದ ಪ್ರಯೋಜನ ಉಂಡು ಪನ್ನೆ. ಆಯ್ ಕಂದಡಿ ಏಪ್ಪ ಪಡುಮಲೆಕ್ ಬತ್ತು ಪೊಗ್ಗುದೇನ ಮಾಮಣ್ಣ. ಇನ್ನ ಕಂಡದುರಿಗೆ ಇರಗ ಓರಾರ ನೆತ್ತಿ ಜನಾಯಿ ಅಪ್ಪಗೆ ಇನ್ನು ಮನೆತ್ತಿಜರು ಅವು ಕ್ರಮ ಅಂಚೆನೆ ಎದುರುಡು ನೆರ್ನಂಕ ಪಿಸಿರು ಬೊಕ್ಕ ಪಿರೌಡು ನೆರ್ನ ಪಿಸಿರು ಮಾಮಣ್ಣ. ಇರಗ ಅಂಚ ಎನ್ನ ಮೆಗ್ಗೆಗ ಅಂಚನ ಪನ್ಲಿ ಎದುರು ಎದುರು ಪಿಸಿರು ಪಿಸಿರು ಬತ್ತನ ಪಿಸಿರು ಬತ್ತ ಆಣ್ ಮಗೆ ಪಿಸಿರು ಬರಂದ ಆಣ್ ಮಗೆ ಮಾಮಣ್ಣ. ಪಿಸಿರು ಬರಂದ ಅಪ್ಪಗನೆ ಉತ್ತರ ಕೊರಡ ಆಯ್ ಏರಡ ಆಯ್ ಮಲ್ಲ ಜನ ಅಂಡ ಪಡುಮಲೆತ್ತ ಬೂಡುಗಾಂಡು ಎಂಕಲ್ ಇಲ್ಲಡೆಗೆ ಮಲ್ಲ ಜನ ನಾಯಿ ಅಡೆಗ ಮುಗ್ಗಿಜಿ ಮಾಮಣ್ಣ. ಬಿಸಿರು ಬತ್ತಿನಾಯ ಬುದ್ಧಿವಂತರನ್ನು ಕೂತದ ಕೆರೆ ಅಪಮಾನ ಕೀರ್ತಿಯದು ನಂದಿಸಿದಿರಿ ಜಲಗರಳುವ ಕೆರ್ಡ್ರಿಯರು ಮಗ ಬಾಲೆ ಕೋಟೆ ಈ ಪಂಡಿನ ಪಾತೆರೆ ಕೇನ್ನಾಗ ಯಾನ ನೆಲತ್ತ ಮಿತ್ತುಳ್ಳೆನಾ ಅತ್ತು ನೆಲನೇ ಎನ್ನ ತರೆತ ಮಿತ್ತುಂಡ ಒಂಜಿಲ ಗೊತ್ತಾ ಒಂದಿಜ್ಜಿ ಮಗ ಪಿಸಿರು ಬತ್ತುಂಡು ಪಿಸಿರು ಬರ್ಪುನ ಪ್ರಾಯಣೆ ಮಗ ನಿಕಲ್ನ ಅಂಡ ಪಿಸಿರದ ಕೈಕ ಬುದ್ಧಿನ ಕೊರ್ದು ನಿಕುಲು ಕೆರ್ನಿ ಏರೇನುಂದ ಆಲೋಚನೆ ಮಂತರ್ ಮಗ ಬೂಡುದ ಮಂತ್ರಿ ಅತ್ತ ಮಗಾಯೇ ಕೆರ್ಡ್ರಿಯರ ಮಗ ಇಜ್ಜಿ ಮಗ ಆಂಡ್ ನಮ್ಮ ಮುಗ್ಗಿಂಡು ನನ್ನ ನಮ್ಮ ಬದುಕುದು ಪೆರೆಜನ ಇಜ್ಜಿ ಬಾಲೆ ಬುದ್ಧಿ ಅಂತೆ ದೆತ್ತುವಾಡ್ನ ಎಂದು ಯಾನು ಪನೋಲಿ ಈ ಪನೋಲಿ ಮಗ ಅಂಡ ಬೂಡುಗಾಯ ಬುದ್ಧಿ ಅಂತೇನತ್ತ ಅರಸುಲೆಗೆ ಗೊತ್ತಾನಂದ ಅಂಡ ಕಾವಂದೇರು ನಮ್ಮನ ಮಣಿಪಂದ ಬುಡುವೆರ ಪನ್ನಿಗೆ ಈತು ಪೊರ್ತಗು ಸುದ್ದಿ ಕಾವಂದೇರು ನಡೆಗೆ ಎತ್ತದಿಪ್ಪು ಅಯ್ಯೋ ದೇವರೇ ಯಾನ ಸೈಪಿ ಸಾಯಿನನು ಕಂಡು ಮನದಿ ಧೈರ್ಯವ ತಾಳುತ್ತ ಅನುಜ ಜೀವನಯ ನುಡಿದಿದ ತಾತ ಮನದಿ ಧೈರ್ಯವ ತಾಳುತ್ತ ಅನುಜ ಜೀವನಯನಾಗೆ ಕೈ ಮುಗಿದುದನು ಅನುಜ ಜೀವನಯನಾಗೆ ಕೈ ಮುಗಿಯುವುದನು ಇನಿತು ಭೀತಿಗಳೇನಯ್ಯ ಇನಿತು ಭೀತಿಗಳೇನಯ್ಯ ತಾತ ತಾತ ರಡ್ಡು ಬಾಯಿಗೆ ಕೊರಡ್ರು ಎಲ್ಲಿದ್ದೇನೆ ಮಗ ಅರಚುಲು ಕಲ್ಪಿಲ್ಗೆ ಬಾಡಿಯರ್ನ ಎಂಕ್ ಬಜ್ಜಿಗೆ ಏರು ಕೊರ್ಪುಡ ಮಾವಣ್ಣ ಹಣತ್ತ ಬರೋನು ಮನೆಟ ಹಾಕೊಂಡಲ ಪೋವರೆ ಸಾಧ್ಯ ಹೆಚ್ಚಿಗೆ ಇರಟ್ಟು ಮಾಜಾಂಡಲ ಪೋವರೆ ಸಾಧ್ಯ ಹೆಚ್ಚಿಗೆ ಅಗಳು ಮನೆ ತತ್ತಪ್ಪ ಕರ್ಪಿಲ್ಲು ಕುಲ್ಲಾದ ಎಣ್ಣೆಟ್ಟು ಮಾತ ಹಾಕಬೇರದು ಬಡಿಯರ ಪುಡಿ ಮಾವಣ್ಣ ಆ ಬುದ್ಧಿವಂತನ ಸಾವು ಬರ್ಬ್ರು ಈ ಚೆನ್ನೈನ ಕೈಟೆ ಬರ್ಬ್ರು ಆ ದೇವರ ಬರೆತಿರದ ಅದನ್ನ ಈ ಪೊರ್ತುಗು ಆದು ಪೋಂಡು ಕರಿದಿ ಪೋಯಿ ಕಾಲನು ಯೋಚನೆ ಮಲ್ತುಂಡ ವೀರಪ್ಪ ಸಮಾವರ ಸಾಧ್ಯ ಉಂಡ ಪನ್ಲೆ ಸಮಾವರ ಸಾಧ್ಯ ಮಾಮಣ್ಣ ಇರ್ನ 60 ನಕಲು ಕೋಟಿ ಚೆನ್ನೈರು ಏ ಪಾಂಡಲು ತಪ್ಪು ಸಾಧಿಡು ಪೋತಿರ ಪನ್ಲೆ ತಪ್ಪು ಸಾಧಿಡಿ ನಿಮುಟ್ಟ ಪೋಯಿನಕುಲು ಅತ್ತು ಮಗ ಆಂಡ ಇತ್ತೊಂಜಿ ಈತ್ ಮಲ್ಲ ಬೇಲೆ ಮಲ್ತರಿ ರತ್ತ ಮಾಮಣ್ಣ ಓ ಈ ಸಮಾಜಡು ಏರಾಂಡಲ ಕೋಟಿ ಚೆನ್ನೈರು ತಪ್ಪು ಮಲ್ತಂದುಲ್ಲೆರ ಪಂತಿನ ಉಲ್ಲೆರ ಪನ್ಲೆ ಖಂಡಿತ ಇಜ್ಜಿ ಮಗ ಅಂಚಂಡ ಕೋಟಿ ಚೆನ್ನೈರ ಸತ್ಯ ಧರ್ಮದ ನ್ಯಾಯದ ಸಾಧಿಡ ಪೋತಿನಕುಲು ಅಂಚಿನ ಕೋಟಿ ಚೆನ್ನೈರು ಏಪಲ ತಪ್ಪು ಮಲ್ಪೇರು ಬಂಡದ ನಾವು ಲೋಕದ ಜನಕ್ಲೆಗ್ಲ ತೆರಿಯೋನ್ ಸತ್ಯ ಅಂದ ಮಗ ಬಲ್ಲಾಳ್ರಿಗೂ ಗೊತ್ತಾಂಡ ಬಲ್ಲಾಳ್ರ ಐನು ವಿಮರ್ಶೆ ಮಲ್ಪೇರ ಪನಿಗೆ ನಿಖಲ ತರ ಕಟ್ತೇರ್ನಾಂಡ ಎಂಕೇರು ಉಳ್ಳೇರು ಮಗ ಬುದ್ಧಿವಂತ ಎಂಚಿನ ಜನ ಬಂಡದು ಗೊತ್ತುಂಡು ಅಂಚ ಮಲ್ಪೇರು ಮಾಮಣ್ಣ ಒಲ್ಲ ಮಲ್ತರಿಯರ್ನ ಯಾನ ದಾದ ಸೈಪುನು ಮಗ ಮಾಮಣ್ಣ ಎಂಕ್ಲಿನ ಹಣೆ ಬರಟ್ಲ ಅಂಚಿನ ಆವುಡು ಬಂಡದಿತ್ತಂಡ ಅವಿನ ಮೀರ್ದು ನಡಪರಿ ಎರಡು ಸಾಧ್ಯ ಉಂಡು ಬನ್ನಿ ಬರ್ಪುನ ಪೂರ ಬರಡು ಮಾಮಣ್ಣ ದಾದ ಆಂಡಲ ಎಂಕುಲು ಎದುರಿಸಾವ ಈ ರೈకి ಎತ್ತದ ಪೂರ್ಚಿ ಇದು ಸಮಾಧಾನ ಮಲ್ಪುಲೆ ಮಗ ಮಗ ದಾದ ಅನ್ಪುನಿ ಮುಂಡೋಡು ಬರೈ ನಾವು ತಪ್ಪವರ ನಮ್ಮದು ಸಾಧ್ಯ ಉಂಡ ನಮ್ಮ ಪನೊಲಿ ಇಂಚಾವರ ಬಲ್ಲಿತ್ತನಂದು ಬೊಕ್ಕ ಎಂಚಾವಡೊಂದು ಕೇಂಡ ಸರಿ ಇಂಚನೆ ಆವಡೊಂದು ಪಂಡ್ರೆ ನಮಕ್ ಗೊತ್ತುಂಡ ಅವು ದೇವೇರ್ ನಕುಲು ತೆರಿಲೆಕ ಅಕ್ಲೆ ಬೋಡಾಯ್ಲೆಕ ಯಾನು ಉಲಾಯಿ ಪೋಪುನತ್ತು ಮಗ ನಿಕುಲು ಪುನಃ ಮುಟ್ಟುದು ಬೈದಾರತ್ತ ನಿಕುಲು ಸೂತೆಗ ಕಲೆ ಓಡುಂದ ಅವಳು ಬೆಂದರಿಗೆ ಸೂಬಾರ್ದು ಬೆಚ ನೀರು ಕಾಯ್ತಿ ಮೇಯ್ಕ ತರೆಕ ಮೀದು ಬಂಜಿ ಗೊಂಜಿ ದಾಲ ರಡ್ಡು ಪಾಡೊಲ್ಲೆ ಮಗ ಪೋಲೆ ಮಗ ಬಜ್ಜಿಲುಂಡು ಕೊಜಿ ಅಪ್ಪುಲ ಇಪ್ಪೋಡು ಅಲ್ಪ ಒಂಚೂರು ಪಾಡೊಂದು ತಿಲ್ಲೆ ಮಗ ಪೋಲೆ ಅಪ್ಪ ಸಾಯನ ಸೈತ್ಯನ ಈತ ಪೊರ್ತ ದೀಪುಂಡ ಇನ್ನು ಒಂಜ ಕೌಂಪುಂಡಿ ಜಿನ್ನ ಪೊತ್ತಾವುಜ ಬಾರಿ ಬಿರ್ಸಾದಿಗೆನೆ ನಿನ್ನ ಏರ್ನ ಏರನ್ನ ಇರೆ ನರಸಾಯ ಶೆಟ್ರಿಯ ನರಸಾಯ ಶೆಟ್ರಿ ನರಸಾಯ ಶೆಟ್ರಿ ಅಡು ಜೋಕ್ಲೇನ ಪತ್ತೊಂದು ಬಾರಿ ಗಾರು ಬಾರಿಗೆತ್ತ ನಿನ್ನ ಏರ್ ಎನ್ನ ಬಾರಿ ಗಾರು ಬಾರಿ ನಿನ್ನ ಇಜ್ಜಿ ಶೆಟ್ಟಲೆ ಈರೆ ಅಂಚವನ್ರೆ ಅಲ್ಲಿ ಬರ್ಲಬಾರ್ದಾಯ ಒಂಜಿ ಕಾಲೋಡಿ ಈ ಪೊಡಿತ ಕುಪ್ಪಿಗೆ ಕೋಲ್ವಾರ್ದು ಮೂಸೊಂದಿತ್ತ ರಡ್ಡು ಜೋಕ್ಲೇನ ಪತ್ತೊಂದು ಬಾರಿ ಗಾರು ಬಾರಿ ನಿನ್ನ ಎನ್ನ ದಾದ ಬುದ್ಧಿ ಹೊಟ್ಟೆ ತಿಪ್ಪಿದ ನಿಕ್ ನೀರು ಮುರ್ಕದ ಸಯ್ಯರಾ ವಿಜಯ ನಿಕ್ ಜೋಕ್ಲೇನ ಪತ್ತೊಂದು ಬಾರಿ ಗಾರು ಬಾರು ಅಂದ ಓ ನಾನು ಒಲ್ತು ಬತ್ತನೆ ಗೊತ್ತುಂಡ ಈರು ಒಲ್ಪರ್ದಂದು ಗೊತ್ತಾಯ್ತು ಬುದ್ಧಿ ಓಡೋ ಓಡೋಡ್ದು ಓಡೋಡ್ದು ಹೌದಾನೆ ಈರೇನ ಐತವಲ ಕುಲ್ಲಾರ ಬುಡಿಜೇರಿ ಓಲು ಗೂಡುಡು ಕೋರ್ದ ಗುಡ್ಡತಿ ಕೋರ್ದ ಗುಡ್ಡು ನಿನ್ನ ಅಮ್ಮಿ ಮಗ್ಗ ಅದ ಮಾತಾಡ ಕೆಟ್ಟ ನೀವೇ ಗೊತ್ತುಂಡ ಅತ್ ಒಕ್ಕ ಗೂಡು ಗೊತ್ತುಂಡ ನರಸೇ ಶೆಟ್ರಿ ದಾಯ ಬತ್ತನೆ ಗೊತ್ತುಂಡ ಆ ಬೂಡುಡು ಬೂಡುಡು ಬೂಡುಡ್ದು ಆ ದಾನೆ ಇಂಚಿದಾನೆ ಇರೇನು ಕಡಪುಡಿಯರು ಏರು ಕಾವಂದೇರು ಕಡಪುಣ್ಯ ದಾನೆಗೆ ಕೋಟಿ ಜನ ಬರೋಡುಗೆ ಅರಮನೆಕ್ ಅರಮನೆಕ್ಕ ಬುದ್ಧಿ ಮರ್ಯಾದಿಡು ಬರೋಡುಗೆ ಮರ್ಯಾದೆ ಆತ ಬಣ್ಣಗ ಮರ್ಯಾದಿಡೆ ಬರೋಡತಿ ಬತ್ತೇರು ಬತ್ತೇರು ಬತ್ತಿ ಜೇರಿಂದ ಬತ್ತಿ ಜೇರಿಂದ ಕಾರ್ಗೆ ಬಲ್ಲು ಬಾರ್ದು ದರ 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 ಗೊತ್ತಾಂಡ ತಾನೆ ಮಾಮಣ್ಣ ಓ ಲೆಪ್ಪು ಬೈದುಂಡೆ ವರ್ಕ್ ಅಂದ ಬಂದೆ ಆತ ಕಾರ್ಗೆ ಬಲ್ಲಬಾರ್ದು ಹೋಯ್ತು ಗೋಪೆಗೆ ಮಗ ಮೆಕ್ಯ ಸಮಾಧಾನ ಮಲ್ಪಿಯ ಬೆಚ್ಚಾಂಡ ಈರವಳು ಬೈಪಾನೇಡ ಕೈಕಂಜಿಲೇಡನೆ ತೊಜಿ ಪೌಡ ಐಕ್ಯತ ಬೈತೀನಿ ಅಂತ ಬೆಚ್ಚಾಂಡ ಜಾಸ್ತಿ ಆವ ಪೋಲೆ ಇರೇ ದಾಲ ಮಲ್ಪುಜೇರ ಇರೆಗ ಆಕರ್ಲ ಬೇಜಾರಾಪುನು ಮಾರೆ ಬಾಕಿ ದಕ್ಲೆ ಗಂಡ ಹಾಕೋಲಿ ಇರೆಗ ಹಾಕೊಂಡ ಕೂಡ ಮರ್ದಗ ಪಣವು ಎಂಕ್ಲೆ ಗುರು ಅದು ಗೊತ್ತುಂಡ ಆವ ಮಗ ಬತ್ತನ ಏರು ಗೊತ್ತಾಂಡ ಗೊತ್ತಾ ನರ್ಸಾಯ ಶೆಟ್ಟಿ ಜನ ಮಲ್ಲೆತ್ತನ್ನಲ್ಲ ಇಪ್ಪುನ ಬೂಡುಡಂದತ್ತ ಕಾವಂದೇರ್ನ ಲೆಪ್ಪು ಬೈದನಿಗೆ ಕಾವಂದೇರು ಪರಿಯರ ಪಂತೇರಿಂದ ಪಂಡ ದಾದನ ಒವ್ವ ನಡಪಣ್ಣಂಚಿತ್ತಿನ ವಿಷಯ ನಡಪುಣು ಎನ್ನ ಮನಸ್ಸು ಪಣೊಂದುಂಡು ಮಗ ಪೋಯಿನಂಚಿತ್ರ ನಿಕ್ಕುಲು ಪಿರ ಬರುವರು ಬರ್ಪುಣಂಚಿತ್ರ ವಾ ಧೈರ್ಯಲ ಎಂಕಿಜ್ಜಿ ಬಾಲೆ ಮಾಮಣ್ಣ ಓ ಅವಳು ದಾದ ನಡತಂಡಲಿ ಎಂಕ್ಲು ಎದುರಿಸವ ತಯಾರಾದು ಇಲ್ಲ ಈ ಎತ್ತದೆ ಪಡೆ ಸರಿ ಮಗ ಕಾವಂದೇರ್ನ ಲೆಪ್ಪು ಬತ್ತಿ ಬೊಕ್ಕ ಪೋಂದೆ ಉಪ್ಪರ್ಲ ಗೊತ್ತಿಜ್ಜವು ಮಲ್ಲ ಅಪರಾಧ ಆಪುಂಡು ಅಂದ ಮಾಮಣ್ಣ ಸರಿ ಮಗ ಪಂಡಿ ಪಾತ್ರ ಕೊಂಚ ಮರ್ಯಾದೆ ಕೊರೊಡ್ಚೆ ನಿಕಲೇನು ಕಡಪೊಡ್ದು ಕೊರ್ಪೆ ಅಂಡ ಹಿಡ್ದು ದುಂಬು ನಮ್ಮೊಂಜಿ ದೈವ ದೇವರಿಗೆ ಕೈ ಮುಗ್ಗಿದು ನಿಕಲೊಂಜಿ ಪೋಯಿನಕುಲು ಪೊರ್ಲುಡೆ ಇಂಚೆನೆ ಬತ್ತಾರನ್ನ ಅಂಡ ಒಂಜಿ ಮನೆ ಕೈ ಮುಗ್ಗಿಗ ಮಗ ಕೈ ಮುಗ್ಗಿಯೊಲ್ಲೆ ಮಗ ಸ್ವಾಮಿಯೇ ಅಪ್ಪ ಕಲ್ಲುರುಕಿ ಎನ್ನ ರಡ್ಡು ಜೋಕುಲು ಕಾವಂದೇರು ಬರಿಯರ ಬಂತೇರಂಚ ಪೋಂದುಲ್ಲೇರು ದಾದನ ಅಕಲು ಮಲ್ತನ ತಪ್ಪ ಸರಿಯನ್ನು ಪನ್ಪುಣವು ನಿನ್ನ ಮಾಯಗೂ ಗೊತ್ತಿತ್ತನಂಚಿತ್ತನ ವಿಷಯ ಜೋಕುಲೆಗ್ ದಾಲ ಆವಲ್ ಲೆಕ್ಕ ಜೋಕುಲು ಪೋಯ್ಲೆಕ್ಕನೇ ಪಿರ ಬತ್ತನ ಅಂದೊಂದು ಅಂಡ ಈ ಸರ್ತಿ ನಿನ್ನ ಸೀರೆ ಬಿಚ್ಚಾವ್ಯಾವ ಮಾಮಣ್ಣ ದಾದಿ ಪರಕ್ಕೆ ನಿಂಚ ಬನ್ಪುನ ಬಲ್ಲೆ ಕಲ್ಲುಟ್ಟಿನ ಸೀರೆ ಬಿಚ್ಚಾವೆ ಅಂದ ಬನ್ ಪರತ್ತ ಒಂದು ಏತು ಸರಿ ಏನ್ ಪಂಡಿನ ಪೂರ ಆತನ ಎನ್ನ ಬಕ ಸೀರೆ ಬಿಚ್ಚಾದ ಪೊಸತ್ತ ಪಟ್ಟೆ ಕೂಡ ಪಾಡ್ಪಾವೆ ಪೂಸೀರೆ ಕೊರ್ಪರು ಅಂಡ್ ಸುರುಕೆ ಬನ್ಪುನತ್ತೆ ಈ ಐತ ನಡುಟು ಬಾಯಿ ಬಾಡಿ ಅಂಡ್ ಎಂಕ್ ಪನಿಯರಾವ್ ಬನ್ಲೆ ಮಾಮ ಸ್ವಾಮಿಯೇ ಅಪ್ಪೆ ಕಲ್ಲುರ್ಕೆ ರಡ್ಡು ಜನ ಜೋಕುಲು ಪೋಯ್ಲೆಕಾನೆ ಪಿರ ಬತ್ತರಿ ನಾಂಡ ಈ ಸರ್ತಿ ಜೋಡು ಕೊರ್ಪಾವ ಮಾಮಣ್ಣ ಇರಿಗೆ ಏರು ಬಂತೀನಿ ಬಲ್ಲೆ ದೈವಲೆಗೆ ಜೋಡು ಇಜ್ಜಿ ಬಂಡದೆ ಎಂಚಿನ ಮರ ಇರ್ಬೇಕಾದ್ರೆ ಜೋಡು ಕೊರ್ಪೆ ಅನ್ನೋದಿಲ್ಲಾರೆ ಈ ಪುಟ್ಟದನೆಂತೂ ಬೇಗ ಆಯ್ತು ನಿಕ್ಕ ಮೂಲ ಅಮಸರೇನೆ ಬೊಕ ದಾದೆ ಮಾಮಣ್ಣ ಪರಕೆ ಬಂದಾಗ ಸರಿಕಟ್ಟು ಮನೋಡತ್ತೆ ಜೋಡು ಅಗೆಲ್ಯ ಸುರುಕೆ ಬಂದ್ಪುನತ್ತ ಈ ಜೋಡುನು ಪತ್ತೊಂಡ ಯಾನ್ ಅಗೆಲ್ನು ಪತ್ತೊಂದು ಕಾಪು ನೀವು ಜೋಡು ದೊಟ್ಟುಗೆ ಅಗೆಲ್ಲ ಹೋಗು ಉಂಟು ಕೈ ಮುಂದೆ ಸ್ವಾಮಿಯೇ ಅಪ್ಪೆ ಅಂಚೇನೆ ನಿಕ್ಕ ವರ್ಷ ವರ್ಷ ಕೊರ್ಪುಲೆಕ್ಕನೆ ಈ ಸರ್ತಿಲ ಒಂಜಿ ರಡ್ಡು ಲಾಕಿಲೇನು ದೀತೆ ಜೋಕ್ಲೇನೊಂಜಿ ಪುರ್ಲುಡೆ ಕಾತದು ಅಂಚೆನೆ ಇಲ್ಲಡೆ ಎತ್ತಾಡ್ರಲ್ಲಪ್ಪೆ ಸ್ವಾಮಿಯೇ ಅಪ್ಪೆ ಕಲ್ಲುತ್ತಿಯೇ ಮಾಮಣ್ಣ ದೈವಲೆಗಂತೂ ಪರಕೆ ಬಂದಾರೆ ಸತ್ಯ ಧರ್ಮಡು ನಡತಿನಂಚಿದ್ನ ಈ ಕೊಟ್ಟಿ ಜನ ಏಪಲ ದೈವ ಕೈ ಬುಡಡು ಬನ್ಪು ಕೈ ಬುಡಂದು ಬನ್ಪುನಂಚಿದ್ನ ನಂಬಿಕೆ ಎಂಕ್ಲಿನ ಪಾಲಿಗೆ ಬತ್ತಿನ ಪೂರ ಬರಡು ಎಂಕ್ಲು ಎದುರಿಸಾವ ಅಂಡ ಒಂಜಿ ಮಗ ಪೋಯಿ ನನ್ ಚಿತ್ರ ನಿಕ್ಲೆಗ್ ನಿಕಲ್ ಒಂಜಿ ಪ್ರಾಯದ ಮಾಮಣ್ಣೆ ಮೂಲು ಉಲ್ಲೇಂದು ಪನ್ಪುನ ನೆನಪಿಪ್ಪಡು ಮಗ ಮಾಮಣ್ಣ ದಾದ ಆಂಡಲ ಒಂಜಿ ಗಲಿಗೆ ಆಂಡಲ ಇರನ್ ತುಂಬಾನೇ ಎಂಕುಲು ಬರ್ಪ ಸರಿ ಮಗ ಓದು ಬಲಿ ಆಯ್ನಾತ್ ಬೇಗ ಮಗ ಓದು ಬಲಿ ಆ ದೈವ ದೇವರೇ ನಿಕ್ಲೇನ ಕಾಪಾಡು.